ಇರೆಗಿತ್ತೆ ಸಿನಿಮಾ ಇಜ್ಜತೆ ದಾನೆ? ಇತ್ತೆ ಸಿನಿಮಾಲ್ ಮತ್ತ ಮಸ್ತ್ ಕಮ್ಮಿ ಆವೊಂದು ಬೈದ. ಅಂಚ ದಾದ ಅಂದ್ ಗೊತ್ತುಜಿ. ದಾಯೆ ಇರು ಅಂತ ಬೆಚ್ಚ ಅಂದ ಇರೆಗ್? ಬೆಚ್ಚ ಪಂಡ? ಅತಿರೆ ಕೋಪ ಆರ್ಪುಂಡು ಇತ್ತೆ ಅಂಚ ಇರು ಪೆದಂಪ ಅತೆ ಅಂಚನೆ. ಪೆದಂಬಿ ಎರಡ ಪಾತೆರ್ದೆ? ಅತ್ತೆ ಎಡಲ ಪೆದಂಪ ಅತ್ತೇರುವರು ಪಂಡದಿರೆಗ್. ಪೆದಂಬಿ ಅನ್ ಎರಡಲ ಪಾತೆರ್ ಜೊತೆ ಮಂಜು. ಎರಡ ಕುಸಾಲ್ಗೆ ಪಾತೆರ ಬುಂಡ ಒಂಜಿ ಟಿ ರೆಕಾರ್ಡಿಂಗ್ ಆವೊಂದುಂಡು. ಪಾಡೋರ? ಅಂದ್. ಅದೇ ಅವೇನು ಮತ್ತೆ ದಾಯ ಪಾತೆರ? ಅತಿ ನಿರ್ಣಯ ಪರ್ಸನಲ್ ಕೇನೊಂದು ಪೋಯಿನ. ಪರ್ಸನಲ್ ಪಂಡ ಅವು ಆತೆಕ್ ಅವೇ ಲೆವೆಲ್ ಇತ್ತಂಡ ಓಕೆ. ಇತ್ತೆ ಅಂಚ ಮಾತ ಇರ್ ಪೆದಂಬು ಕೋಪ ಅಂದ್ ಪಂಡ ಜನಕ್ಲೆ ಇಂಜಿನಿಯರ್ ಮಾರೆನ್ ನನ್ನ ಬೊರ್ಚಿ ಯಾವ ನಿಕ್ಲ. ಅತಿ. ಫ್ರೆಂಡ್ಶಿಪ್ ಓಕೆ ಮಂಜು, ಅವು ಓಕೆ. ಇಂಚ ಮಾತ ಪಾತೆರ ಬಲ್ಲಿ. ನೀ ಅಂದಾದ ಗೆಂಡೇರ. ಪೆದಂಬು ಪೆದಂಬು ಸಾವು. ಏ ಪ್ರಶಾಂತ್, ಯಾನ್ ನೀರು ಲೇಂದರ್ ಬೈತಿ ಗೊತ್ತಾಗ್ತದೆ. ಆಯಾತ ಗುರ್ತದ ಅಂಚ ಒಂದು ಒಟ್ಟಾರೆ ಪಾತೆರ ಬಲ್ಲಿ ಅದ ಮಂಜು. ಅತಿ ಪಕ್ಷ. ಎಂಚಿನ ಬಚ್ಚು ಅವು ಸರಿ ಅತ್ತ. ಅವು ಟೆಲಿಕಾಸ್ಟ್ ಮನ್ಪುವ ಪಿರ ಆಯಿಲ್ಲ ಅನ್ಪರ ಎಂಚಿನ ಅದಿಚ್ಚ. ಆಕ್ಚುಲಿ ನಾನು ಫನ್ ಅಡಿಕೇನಿ ಸತ್ತಿದೆ ಇರೆಗಂಡ ನಾನು ಫನ್ ಅಡಿಕೇನಿ. ಎಂಚಿನ ಅವು ಮಾತ ಫನ್ ಅತ್ತ, ಐದು ಮಾತ ಫನ್ ದಾದ. ಸಾರಿ ಸಾರಿ, ಬಲ್ಲಿ ಅಂಚತೆ ನಾನು ನಿಜವಾದ. ಮತ್ತೆ ಆಕ್ಚುಲಿ ನಾನು ಫನ್ ಫನ್ fun ಅಡಿಕೇನಿ. ಅಂಚ ಇದು ಅಂಚ ಬಂದು ಇರೇ ಪಿಕ್ಚರ್ ಉಂಟು. ಅತಿ ನಾನು ಆ್ಯಕ್ಚುಲಿ ನೀರು ಬರಲ್ಲ. ಆ್ಯಕ್ಚುಲಿ ದಾದ ಗೊತ್ತನೆ, ಏನು ಫನ್ ಶೋ ಐನೆಟ್ ಸತ್ಯದ ಇರೆಗಂಟ್ಲೆ ನಾನು ಇರಗೆ ಬೇಜಾರು ಅನ್ಪರ ಬನ್ನಿ ಅತ್ಯಾನ ಫನ್ ಶೋ ಐನೆಟ್ ಮಾತ್ರ ಪನ್ನಿ ಅನ್ ಪಂಡ ಎಕಡೆ ಸುರುಕು ಬಂದಿತ್ತೀರ ಅಕ್ಲ ಎಂಗ್ಲೆಗ್ ಒಂದುವೇ ಇತ್ತನೆ. ಫನ್ನ ಬನ್ನ ಮಂಜು ಇತ್ತ ತುಲೆ. ಟೇಕ್ ಆತೆ. ಯಾನ್ ಇರಡಕ್ಕೆ ಈ ರೀತಿಯ ಪಿಕ್ಚರ್ ಇರೇಗುಂಡ ಪಿಕ್ಚರ್ ಬನ್ನಿ. ಈ ರೀತಿಯ ಪಿಕ್ಚರ್ ಇದನ್ನು ಮೂಲಿತ್ತುದಾರ ಪಿಕ್ಚರ್ ಇಜ್ಜಂಗೆ ನಡತೆ ಮೂಲು ಉಂಟು ಅಂದಿತ್ತೆಂಜಿನ ಪ್ಯೂರ್ ಮಸ್ತಿ ಮಂಜುರೈ ದಾಯ ಆರ್ಕೆಸ್ಟ್ರಾ ಅವು ಮತ್ತು ದಾಯ ಬೋಪನಿ ಎಮ್ ಸಿ ದಾಯ ಬೋಪನಿ ಇದೆಲ್ಲ ಪಿಕ್ಚರ್ ಇಜ್ಜಿ. ಅಯ್ಯ ನಾನು ಕೇಂದ್ರ ಪುಣ ಪೆದಂಬಾಬು ಇರ್ ಬಿ ರೈಟ್ ಇರೇ ಇರಂತೆ ಜನ ಬೆಚ್ಚದ ಇರೇ ಪೆದಂಬು. ಅಂಚತ್ತಿ ಎಂಕ್ ಪಿಕ್ಚರ್ ಉಂಡು ಇರ್ನ ಅವದಲ್ಲ ಪುಡಿ ಅಂಚತ್ತಿ ಪುಣ್ಣಿ ಇರ್ನ ಇರ್ನ ಕುಡ ಪೆದಂಬು. ಪೆದ ಮತ್ತಿ ಯಾಕಂದ್ರೆ ಎನ್ನ ಅವು ಆ್ಯಕ್ಚುಲಿ ಪೆದ ಮತ್ತಿ ಯಾನ್ ಪೋಯ್ದ ಅವು ಪೆದ. ಅವು ಪೆದಂಬು. ಇರೇನ್ ಪೆದಂಬು ಮಲ್ತೀನಿ ಯಾನ್. ఒక ಜಾಸ್ತಿ ಹಾಕೊಂಡು ಪೋಪೆ ಮಂಡೆ ಯಾನ್ ಹಾಕೊಂಡು ಪೋಪೆ ಅಂಕ್. ಎಂಚ ಎನ್ನ ಆ್ಯಕ್ಟಿಂಗ್ ಎಡ್ಡೆ ಆಯ್ತಾನೆ? ಆಕ್ಟಿಂಗ್ ಮಲ್ತೀನಿ ಕರ್ಮ. ಇರೇನ ಸೀರಿಯಸ್ ಮಲ್ಪುಜಿ ಆಗ ಇರೆ ಎಂಗ್ಲೇನೆ ಸೀರಿಯಸ್ ಅವಳ ಫ್ಲ್ಯಾಶ್ ಬ್ಯಾಕ್ ಬೋದಿತ್ತೆ ಆ ನಮ್ನೆ ಅವಳೇ ಫ್ಲ್ಯಾಶ್ ಬ್ಯಾಕ್ ಇಂಚೆತ್ತು ನಿಂಕು ఆయన ಎನ್ನು ಎನ್ನು ಯಾಪಲ ಬೆಚ್ಚ ಇರೋಂಡು ನಿಂಕು. ಆಯ್ ಕಾಸು ಪತ್ತೈನೇನು. ಹಾಂ. ಯಾನ್ ಹೊರ ಸತ್ಯ ಇಂಕೊರ ಪೋಡಿಗೆ ಅಂಡಿ ದಾಯ ಪಂಡ ಇಂಚ ಇಂಚ ಅಂಡಂದು. ಯಾವಡು? ಡೈರೆಕ್ಟ್ ಬೆಚ್ಚ ಇಂದ ಆಕ್ಚುಲಿ. ಏರಿಗೆ? ಇಲ್ಲದ ಎಂಜಿನಿಯರ್ ಪಿಕ್ಚರ್ ದಾಯ ಕಾನ್ಸಂಟ್ರೇಷನ್ ಮಲ್ತಿಜಾರ. ಇಜ್ಜಿ, ಪಿಕ್ಚರ್ದ ಆ್ಯಕ್ಚುಲಿ ಫ್ಯಾಕ್ಟ್ ಇಜ್ಜಿ. ನಾನು ಪಂಡ ಒಂಜಿನೆ ಎನ್ನ ವೈಫ್ನ ಅಮ್ಮ ಆ್ಯಕ್ಚುಲಿ ಯಾರು ಬೆಡ್ ರಿಟರ್ನ್ ಆದಿತ್ತೇರು. ವೈಫ್ ಪ್ರೆಗ್ನೆಂಟ್ ಆಪಿನ ಹತ್ತು ಒಂತೆ ಸಮಯ ಆರು ಬೆಡ್ ರಿಟರ್ನ್ ಆದಿತ್ತೇರು. ಅಪಗ ಲಾಕ್ಡೌನ್ ಸಾಧಾರಣ ಟೈಮು. ಆರು ಲಾಕ್ಡೌನ್ ತ ಕರಿದ್ಲ ಏತೋ ಸೈಮ್ ಇತ್ತೇರು. ಅರೇನ ಟೇಕ್ ಕೇರ್ ಪೂರ ಎಂಕುಲೆ ಯಾನೆ ಮಲ್ತೊಂತಿನ ತಿರುಂಜಿ ಮೇಟ್ ಹೋಟೆಲ್ ಇದ್ದಿತ್ತೆ. ಅಪಗ ಫಿಲ್ಮ್ಗೆ ಈ ಮೇಟ್ ಕಾನ್ಸಂಟ್ರೇಟ್ ಮಲ್ಪೆರ ಆಯ್ತು. ಬೊಕ್ಕ ಆರು ತೀರ್ಪೋಯರು. ಅರ್ನ ಅವು ಮಾತ ಬೇಲೆ ಮಾತಾಂಡು ಅವ ಅದು ಬೊಕ್ಕ ವೈಫ್ ಪ್ರೆಗ್ನೆಂಟ್ ಆಯಲ್. ಪ್ರೆಗ್ನೆಂಟ್ ಆಯ್ನ ಹಿಡ್ದು ಬೊಕ್ಕ ಆಯ್ತು ಒಟ್ಟಿಗೆ ಒಟ್ಟಿಗೆ ಎಂಕುಲ ಇಲ್ಲದ ಬೇಲೆ ಸ್ಟಾರ್ಟ್ ಮಂತ. ಇಲ್ಲದ ಬೇಲೆ ಎಂಚ ಅಂದ್ಕೊಂಡೆ ಯಾನೆ ಖುದ್ದು ಉಂತುದು ಇಲ್ಲದ ಬೇಲೆ ಮಂತೊಂತೀನಿ. ಈ ರೀತಿ ಐಕ್ ಪೋಯಿನ ಕಲ್ಲು ಬತ್ತನಂತ. ಕಲ್ಲು ಬತ್ತಂತ ಹೇಳತ್ತು ಎಂಕ ಅವು ಪೂರ ಎಂಕ್ ಇರು ದಾಯ ಹೆಜ್ಜಾರಂದ್ ಕೇನ ಎಂಕ್ ಅವೇನು ಮಾತ ಪಾತೆರೆಲ್ಲ ಫೋನ್ ಬರ್ರೆ ಜನ ಎನ್ನ ಇಲ್ಲದ ಬೇಲೆ ಎತ್ತು ನಾನು ಅಂಚಾದ ಪಿಕ್ಚರ್ ಓಲ ಒಂಜಿ ಕೊಟ್ಟಿಟ್ಟು ಪನೋಲಿ ಅವಿನಿಗೆ ಏನು ಎರ್ಲು ಬಾಕಿ ತಗೊಂಡು ನಂಚನೆ ಆತನ ಮಸ್ಚನೆ ಈರು ಓಲು ಇತ್ತ ತಯಾರು ಇಚ್ಚಾರು ಪಿಕ್ಚರ್ ಓಲು ಪೋಯಿನೋಲು ಪೋಯಿನಲ್ಲ ಅವೇ ಪ್ರಶ್ನೆ ಕೇಂದ್ರ ಕೇಂದ್ರ ಇತ್ತ ಈರು ಮೂಲ ಕೇಂದ್ರತ ಐಟ್ ಇರ್ನ ಬಿರ ಪೆದಮ್ ಇತ್ತನ ಬಿರ ಈರು ಬೆಚ್ಚಗೆ. ಅಂಚ ಯಾನ್ ಪಂಡ ಆ ಬೆಚ್ಚನ್ ಪಿದೆ ದೆಪ್ಪು ಪೋಯಿನ ಇಂದು ಅಲಕ್ಕ ಬೆಚ್ಚ ಮಾರ್ರೆ. ಅತ್ತೆ ಯಾನ್ ಬೆಚ್ಚ ಅದು ಈರೇನು ಬೆಚ್ಚ ಮಲ್ತೀನಿ. ಮಲ್ತೀನಿ ಅಂಚ. ಅಂಚ ಅವು ಅದು ಇಲ್ಲು ಕಟ್ಟದು ಈ ಮೇಟ್ ಬಾಲೆ ಅಂದು ಪಂಡ ಅಲೆಗ್ಲ ಫ್ಯಾಮಿಲಿ ಡಿಯರ್ಲ ಇಜ್ಜಿಯರು ಎಂಕ್ಲ ಪೇರೆಂಟ್ಸ್ ಇಜ್ಜಿಯರು ಎಂಕ್ಲ ಉಂಡು ಯಾನೆ ಪೂರ ವ್ಯವಸ್ಥೆ ವ್ಯವಸ್ಥೆ ಪೂರ ಯಾನೆ ಮಲ್ಪೊಡಿತ್ತೀನಿ ನಾನು. ಸೊ ಅಂಚಾದ ಎನ್ನ ಎನ್ನ ಲೈಫ್ ಯಾನ್ ಪೂ ಇಂಚಿಗೆ ಜಂಪ್ ಮಿನಿ ಆಯಂದಂಡ ಅವಳು ಒಟ್ಟಾರೆ ಅದು ಪೂ ಅವು ಬಾರಿ ಇಂಪಾರ್ಟೆಂಟ್ ಆದಿತ್ತು ನಿಂಕ್. ಸೊ ಇಕ್ಲೆಗ್ಲ ಬಾರಿ ಮನೆ ಕಟ್ಟಿ ನೋಡು ಮದುವೆ ಆಗಿ ನೋಡು ಬಂದಾಗ ಇರೆಗ್ ಪಿಕ್ಚರ್ ಟೈಮ್ ಮದಿಮೆಲ ಆಂಡ್ ಮನೆಲ ಆಂಡ್ ಆಯ್ತು ಒಟ್ಟುಗು ಬಾಲೆಲ ಆಂಡ್.